ಲೈಕ್ ಶೇರ್ ಕಮೆಂಟ್ ఏరొంದು ಗುರ್ತ ಉಂಡಲ್ಲಿಟ್ಲೇಗ ಯೂಟ್ಯೂಬರ್ ನಮಸ್ತೆ ಮಾತು ಹೆಂಚಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಇನಿತೂಲೆ ಎನ್ನ ಎಲ್ಲಿಯ ಮಂಗೆಲ್ಲ ಉಲ್ಲೆ ಮುರನಿ ಮ್ಯಾರೇಜ್ಗೆ ಇಜ್ಜಾಂಡು ಮೊಕ್ಕಲ ಎಂಚಿನ ಮೇಯ್ತೀನಿ ಅಂಚ. ಸೊ ಮುರಣಿ ಬತ್ತದ ಇಜ್ಜಾಂಡು ಮುರಣಿ ಅನ್ನ ಮಲ್ಲಮಗೆ ಬಿಜ್ಜು ಮಾತ್ರ ಬತ್ತದ ಇತ್ತೀನಿ. ಸೊ ಇನಿ ರಿಸೆಪ್ಷನ್ ಅಂಚ ಹಿಡ್ದು ಬಕ್ಕ ಪ್ರೋಗ್ರಾಮ್ ಎಂಡ್ ಆಪುಂಡು ಬೇರೆ ಬೇರೆ ಮೆಹಂದಿ ಹಿಡ್ದು ಬಕ್ಕ ಮ್ಯಾರೇಜ್ ಹಿಡ್ದು ಬಕ್ಕ ರಿಸೆಪ್ಷನ್ ಉಂದುವೆ ಆಂಡು ಇವರೋಡು ಅಂಚ. ಸೊ ಇಲ್ಲದ ಫಂಕ್ಷನ್ ಪನ್ನ ಕೊಂಚ ಸಡಗರ ಒಪ್ಪುಣೆದ ಅಂಚ ಇನಿ ಒಂಜಿ ತುಲೆ ಈ ಒಂಜಿ ಲಾಂಗ್ ಗೌನ್ ಪಾಡ್ದೆ ಶೋಕುಂಡು ಭಾರಿ ಶೋಕುಂಡು ಡಿಸೈನ್ ಕಲರ್ಲ ಅಂಚ ಯಾನು ಮುರನ್ನಿಕ್ಲೆ ಗೊತ್ತಪ್ಪ ಎನ್ನೊಂದು ಅವಸ್ಥೆ ಸಾರಿದ ಅಂಚ ಎನ್ನ ಗಂಡನಿ ಬನ್ಪೇರು ಈ ಬೆಲ್ಟ್ ಬಾರ್ದಿನ ನೋಡೋದು ಅವೇ ನಾಲಿ ಬಾರ್ದೋಡು ಪಂಡ ಮಿತ್ತ ಅದಿತ್ತು ಪಣ್ಣದು ಅಂಚ. ಸೊ ಮಲ್ಲೇಜಿ ಮಸ್ತ್ ಜನ ಅಪ್ರಿಷಿಯೇಟ್ ಮಾಡ್ತೀರ ಆ ಒಂಜಿ ಕಲರ್ ಎಡ್ಡೆ ಉಂಡು ಪಣ್ಣದು ಅಂಚ. ಓಕೆ ಫ್ರೆಂಡ್ಸ್, ಐತೆ ಅಂಕಲ್ ಒಂಜಿ ಇನ್ನಿತ ಬ್ಲಾಗ್ ನಿಕ್ಲೆಗ್ ರಿಸೆಪ್ಷನ್ ದನಿ ತೂಯರ ತಿಕ್ಕೊಂಡು ಅಂಚೆನೆ ಫಸ್ಟ್ ಒಂಜಿ ಕಂಗ್ರ್ಯಾಚುಲೇಷನ್ ಮನ್ಪೋಯ್ನಿ ರಡ್ಡ್ ಕ್ಲೈಂಟ್ಗೆ. ಎನ್ನ ಒಂಜಿ ಕ್ಲೈಂಟ್ ಮೊಕ್ಲಿಗೆ ನಾನು ಊರಾಪುಂಡು ಯಾನ್ ಫಸ್ಟೇ ಬನ್ಪೆ ದೇವನ ಪಿರಬನ್ನಗ ಇಡೀ ಮೋನೆದ ಅವತಾರ ಪುರ ನಾಗವಲ್ಲಿಲ್ಲ ಕಾದುಪುಂಡು ಗಣ್ಣ ಐಕೆನು ಫ್ರೆಶ್ ಉಪ್ಪುನಗನೆ ಒಂಜಿ ರಡ್ಡ್ ಜನಕ್ಕೆ ಕಂಗ್ರ್ಯಾಚುಲೇಷನ್ ಮನ್ಪೆ ಬಣ್ಣದು. ಫಸ್ಟ್ ಒಂಜಿ ಕ್ಲೈಂಟ್ 6 ದೆತ್ತೊಂದು ಸೆಪ್ಟೆಂಬರ್ ದೆತ್ತೊಂದಿನಿ ಕೋರ್ಸ್. ಸೆಪ್ಟೆಂಬರ್ ಅದು ಅಕ್ಟೋಬರ್ ನವೆಂಬರ್ ಡಿಸೆಂಬರ್ ಈ ಒಂದು ಮೂಜಿನೇ ತಿಂಗಳದ ಮೂಜಿನೇ ತಿಂಗಳ ರೇ ರಿಸಲ್ಟ್ ಬರ್ತನು ಅಂಡ್ ಅರ್ನೊಂಜಿ ಪೇಷನ್ಸ್ಗೆ ನಿಜವಾದ್ಲ ಹ್ಯಾಟ್ಸ್ ಆಫ್ ಮನ್ಪೆ ಮೂಜಿ ತಿಂಗಳು ಬಕ್ಕಾರಿಗೆ ರಿಸಲ್ಟ್ ಬೈದು ನೆಟ್ಟ ರಿಸಲ್ಟ್ ಬೈದನು ದಾದಂದು ಪಣ್ಣಂಗ ವಿಷಯ ಅರೆಗೊಂಜಿ ಜಾಬ್ ಕೊರ್ಪೆ ಪಣ್ಣದು ಏರೋ ಒಂಜಿ ಬ್ಯಾಂಗ್ಳೂರ್ದಾಕ್ಲ ಒಂಜಿ ಫ್ರಾಡ್ ಮಂದಿಂಗೆ. ಸೊ ಆರೊಂಜಿ ಪಾಪ ಐಕೊಂಜಿ ಫಸ್ಟ್ಗೆ ಒಂಜಿ ಕಾಸು ಕೊಡ್ದಿತ್ತೀರಿ ಗೌರ್ಮೆಂಟ್ ಜಾಬ್ ಕೊರ್ಪೆ ಪಣ್ಣದು. ನಾನು ಮಾತಿರೆಗ್ಲು ಒಂಜಿ ಪನ್ಪಿನಿ ನಿಕ್ಲೆಗ್ ಕಾಸು ಕೊಡ್ದು ದೆತ್ತೊಂದು ನಿಕ್ಲೆಗ್ ಇಂಚ ಕೊರ್ಪೆ ಅಂಚೆ ಕೊರ್ಪೆ ದಯಮಂತದ ಒಂಜಿ ಐಕ್ ಸೇರೊಚ್ಚಿ ನಿಕ್ಲು ದಯಪಣ್ಣ ಇಂಚೆನೆ ಮಂಗೆ ಮನ್ಪೇರು ಅಂಚ ಮೆರಡ ಎತ್ತು ಒಂಜಿ ಕಾಸು 2 ಲಕ್ಷ 3 ಲಕ್ಷ ಅಂತ ಅದನ್ನು ದೆತ್ತೊಂದಿತ್ತಿರಿಗೆ ಕಾಸು ಐಡಕ ಮಕ್ಕಳು ಕೇಸ್ ಪೂರ ಪಾಡ್ದಿತ್ತಿರಿಗೆ ಹಣ್ಣಲ್ಲ ದಾಲ ವರ್ಕೌಟ್ ಆದಿಜ್ಜನ್ಗೆ ಬಕ್ಕ ಲಾಸ್ಟ್ಗೆ ಆರು ಪೂರ ಕಂಪ್ಲೀಟ್ ಅದು ಪೂರ ಮನ್ಪುನ ಮಂತದ ಬಕ್ಕಲ ರಿಸಲ್ಟ್ ಬರೋದಿನ ಹಿಡ್ದು ಬಕ್ಕ ಎನ್ನ ಕೈತಲ್ಲಿ ಬತ್ತದಿತ್ತಿರಿ ಎನ್ನ ಇಂಚೆ ಕಾಸು ಪೋತಿನ ಬರ್ಪಲಕ್ಕದಲ್ಲ ಸ್ವಿಚ್ ಬೋರ್ಡ್ಸ್ ಹೀಲಿಂಗ್ ಕೋಡ್ ಕೋರ್ಲೆ ಪಣ್ಣದು. ಸೊ ಸೆಪ್ಟೆಂಬರ್ದ ತಿಂಗಳು ಯಾನರೆಗೂ ಕೊಡ್ದಿತ್ತೇನೆ ಸೆಪ್ಟೆಂಬರ್ ಪುದು ಅಕ್ಟೋಬರ್ ನವೆಂಬರ್ ಡಿಸೆಂಬರ್ ಮೂಜೆ ಅವೇ ರಡ್ಡರ ತಿಂಗಳದ ಟೈಮ್ ಅರೆಗೆ ರಿಸಲ್ಟ್ ಬೈದಿನ. ಸೊ ಕಂಗ್ರ್ಯಾಚುಲೇಷನ್ ಯಾನು ಏರ್ನಲ್ಲ ನೆಟ್ಟು ಪುದರ್ ಪನ್ಪುಜೆ ದಾಯಗಂದು ಪನ್ನಗ ಫಸ್ಟ್ ಯಾನು ಒಂಜಿ ವೀಡಿಯೋ ಪಂದಿತ್ತೆ ಒಂಜಿ ಇನ್ಶೂರೆನ್ಸ್ ಅದು ಒಂಜಿ ಪೊಂಜೋನ ಆ ಪೊಂಜು ತೂಲೆ ಅರ್ನ ಫೋಟೋ ಸಮೇತ ಯಾನು ಬ್ಯಾಕ್ ಟು ಬ್ಯಾಕ್ ಸೀಮನತ್ತು ಕೊಡೊಂಜಿ ಪೊಂಜು ಇನ್ಶೂರೆನ್ಸ್ ದಾನೆ. ಸೊ ಬ್ಯಾಕ್ ಟು ಬ್ಯಾಕ್ ರಿಸಲ್ಟ್ ಬರೋದಿತ್ತು ನಾರಿಗೆ ಬ್ಯಾಕ್ ಟು ಬ್ಯಾಕ್ ಒಂದು ಪಣ ಪಾಲಿಸಿ ಪೂರ ತಿಕ್ಕೊಂದಿತ್ತನ. ಸೊ ಯಾನು ಪಾಡೋದಿತ್ತೆ ಬಕ್ಕೊಂಜಿ ದಿನಾರಿಗೆ ಒಂಜಿ ರೆಕಗ್ನಿಷನ್ ರಿವಾರ್ಡ್ಸ್ ಪೂರ ಬತ್ತನ ಅಪಗಾರನ ಫೋಟೋ ಪಾಡ್ದಿತ್ತಿರು. ಸೊ ಯಾನು ಮಾತೇನಲ್ಲ ಆ್ಯಸ್ ಯೂಶ್ವಲ್ ಯಾನು ಮಾತೇನಲ್ಲ ಒಂಜಿ ರಿಸಲ್ಟ್ ಬನ್ನೋ ಒಂಜಿ ಸ್ಕ್ರೀನ್ ಶಾಟ್ ದಿತ್ತದ ಪಾಡುವೆ ಐಡ್ದ ಕಾಪೊಂಜಿ ಕಮೆಂಟ್ಸ್ ಬತ್ ಎಂಕ್ ವಾಟ್ಸಪ್ ಮೆಸೇಜ್ ಪಾಡ್ನ ಅಕ್ಕ ಎನ್ನ ಒಂಜಿ ಫೋಟೋ ದೆಪ್ಪುಲೆ ಪಣ್ಣ ಇರ್ನ ಚಾನಲ್ ಎನ್ನ ಫ್ಯಾಮಿಲಿದಕ್ಲು ಪೂರ ತೂಪೇರಂದು. ಸೊ ಯಾನು ಮಾತೆರೆಗ್ಲ ಪನ್ಪಿನಿ ಒಂಜಿ ಪಾಡ್ನ ನಿನ್ನಿಗ್ಲ ಫೋಟೋ ಪಾಡುಜಿ ಎಂಕ್ ದೇಪಣ್ಣ ಯಾನು ಸ್ಕ್ರೀನ್ ಶಾಟ್ ದೆಪ್ಪೆತ ಎಂಕ್ ಪಣ್ಣ ಫೀಡ್ಬ್ಯಾಕ್ ಬಾಕಿದಕ್ಲೆಗ್ಲ ಎತ್ತೋ ಜನ ಎಂಡ ಕೋರ್ಸ್ ದೆತ್ತೊಂದು ಅಂತ ಲೇಟ್ ಆದುಪ್ಪುನು. ಸೊ ನಿಕ್ಕಲ್ ಒಂಜಿ ಏತು ದಿನ ಆಡ್ಬೇಕ ರಿಸಲ್ಟ್ ಬೈದಿನ ಅಕ್ಲೆಗ್ಲ ಒಂಥರ ಉಮೇದು ಬರ್ಪುನು. ಓಕೆ, ಸೊ ಒಂಥರ ಪಾಸಿಟಿವ್ ಫೀಲ್ ಬರ್ಪುನು ಐಕೋಸ್ಕರ ಸ್ಕ್ರೀನ್ ಶಾಟ್ ದೆತ್ತು ಪಾಡುನು ಐಕ್ ಇತ್ತೆ ಅಂದಾದ ಮಂತೆ ಬಂಡ ಎನ್ನ ಕ್ಲೈಂಟ್ ನಕ್ಲ ಖಾಲಿ ಒಂಜಿ ಪುದರ್ಲ ಪಾಡ್ದು ಪೂಜೆ ಆತ ಮಾತ್ರ ಕ್ರಾಪ್ ಮಂತದೆ ಅನ್ನ ಸ್ಕ್ರೀನ್ ಶಾಟ್ ದೆತ್ತದ ಕಮ್ಯುನಿಟಿ ಪೋಸ್ಟ್ ಪಾಡುವೆ. ಸೊ ಆ ಒಂಜಿ ಕ್ಲೈಂಟ್ನಲ್ಲ ಇತ್ತೆ ಅನ್ನ ಅಂಚೆನೆ ಮಂತೊಂದಿಲ್ಲ. ಸೊ ಏರೆಗಾಣಲ್ ಒಂಜಿ ಎನ್ನಡ ಎತೋ ಜನ ದೆತ್ತೊಂದಿರಿ ರಿಸಲ್ಟ್ ಬತ್ತನಾಡ ಇಂಕ ವಾಟ್ಸಪ್ ಮೆಸೇಜ್ ಪಾಡ್ಲೆ ನಿಕ್ಲ ಒಂಜಿ ಫೀಡ್ಬ್ಯಾಕ್ನ ಕ್ರಾಪ್ ಮಂತದೆ ಅನ್ನ ನೆಟ್
ಕಮ್ಯುನಿಟಿ ಪೋಸ್ಟ್ ಪಾಡ್ವೆ. ಸೊ ಫಸ್ಟ್ ಆಫ್ ಆಲ್ ಅರೆಗೆ ಫಸ್ಟ್ ದ ಕ್ಲೈಂಟ್ಗೆ ಕಂಗ್ರ್ಯಾಚುಲೇಷನ್, ಮಸ್ತ್ ಖುಷಿ ಅಂಡ್ ಆರು ಕೊಡೆ 10:45 ಹೆಂಗೆ ಮೆಸೇಜ್ ಮಾಡಿದಿರಿ ನಾವು ತೂನಾಗ ಒಂಜಿ ಮಿಡ್ ನೈಟ್ ಆದಿತ್ತು. ಸೊ ಇನ್ನಿ ಕಾಂಡೆ ಅನ್ನೋರಿಗೆ ಕಂಗ್ರ್ಯಾಚುಲೇಷನ್ ಮಂತೇನು ಅಂಚ ಮಸ್ತ್ ಖುಷಿ ಅನ್ನಿರ್ನ ಒಂಜಿ ಫೀಡ್ಬ್ಯಾಕ್ ತುದು. ನೆಕ್ಸ್ಟ್ ದ ಹೆಂಗೆ ಒಂಜಿ ಇನ್ಸ್ಟಾಗ್ರಾಮ್ ಒಂಜಿ ಕ್ಲೈಂಟ್ ಮೆಸೇಜ್ ಮಂತಲ್ಲ ದೇಪಣ್ಣ ಅಲ್ಲೊಂಜಿ ಒಂದು ಮ್ಯಾರೇಜ್ಗೆ ಒಂಜಿ ಇಷ್ಟಪಡದಿತ್ತಲ್ಲ ಒಂಜಿ ಆಣನು ಅಂಚ ಇಲ್ಲಾಡ್ ಪೂರ ಎಸೆಪ್ಟ್ ಮಂತೊಂದು ಇಜ್ಜೇರ್ ಪಣ್ಣದು ಬಕ್ಕ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡ್ದಿತ್ತೇನು ಅನ್ನ ಖಾಲಿ 2 ವಾರದಲ್ಲ ಇಡೀ ರಿಸಲ್ಟ್ ಬೈದಿನು. ಸೊ ಆ ಪೊಣ್ಣನಲ್ಲ ಏನು ಕ್ರಾಪ್ ಮಂತದ ಏನು ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದೇನು ಇಲ್ಲಡ್ ಪೂರ ಪ್ರಪೋಸಲ್ ಎಸೆಪ್ಟ್ ಮಂತರಿಗೆ ಪೇರೆಂಟ್ಸ್ ನಕ್ಲು ಮಸ್ತ್ ಖುಷಿ ಅಣ್ಗೆಲ್ಲಿಗೆ. ಸೊ ಅಲ್ಲಲ್ಲ ಒಂಜಿ ಫೀಡ್ಬ್ಯಾಕ್ ನಾನು ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದೆ. ಸೊ ನಿಕ್ಲಿಗೆ ಏರೆ ಕಾಣಲ್ಲ ಒಂಜಿ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ನೆಟ್ ಕಮೆಂಟ್ಸ್ ಪನೆ ರಾವಂದಿನ ಇತ್ತು ನಾಂಡ ಎಂಕೊಂಜಿ ನೆಟೆ ಒಂಜಿ ಒಂದು ಯಾನ್ ನೆಟೆ ನಂಬರ್ ಪಾಡುವೆ ಡಿಸ್ಪ್ಲೇಡ್. ಸೊ ಮುಲ್ಪ ಬರ್ತದೆ ಎಂಗೆ ಕಾಂಟ್ಯಾಕ್ಟ್ ಅಲ್ಲಿ ಖಂಡಿತವಾಗ್ಲ ನಿಕ್ಲ ಒಂಜಿ ಪ್ರಾಬ್ಲಮ್ಗೆ ಏನು ಸೊಲ್ಯೂಷನ್ ಕೊರ್ಪೆ ಅಂತ ಪನ್ಪೆನ್. ಓಕೆ ಸೊ ಇನಿತ ಬ್ಲಾಗ್ ನಿಕ್ಲಿಗೆ ಎನ್ನ ರಿಸೆಪ್ಷನ್ ದನಿ ತೂಯರದಿಕ್ಕುನು. ಓಕೆ ಎನ್ನ ಜೋಕ್ಲು ಪಿದಾಯ್ಡು ಪಿರಾಡು ಉಂತೊಂದು ಕಾತದ ಮೇರನೆ ಲೆಕ್ಚರ್ ಮುಗಿದಿಲ್ಲ ನಾನು ಒಂದೊಂಜಿ ಆಟೋಡಿ ಪೋಂದುಲ್ಲ ಮೊಕ್ಲೇನು ರಡ್ಡು ಜೋಕ್ಲೇನು ಪತ್ತೊಂದು ದ್ಯಾಗಿಂದ ಬನ್ನಗ ಒಂದು ಲಾಂಗ್ ಉಂಡು ಗೌನು ನನ್ನ ಒಂದು ಚಕ್ರದ ಅಡಿಕೆ ಪೂರ ಪೂರ್ದು ಕೂಡ ಒಂಜೆಕ್ ರಡ್ಡು ಹಾಪಿನ ಬುಡ್ಚಿ ಬಣ್ಣದು ಇನ್ನಿಲ್ಲ ಆಟೋಡಿ ಪೋಂದುಲ್ಲೆ ಹಸ್ಬೆಂಡ್ ಬರೋದು ನಿಜ್ಜೇರು. ಸೊ ಯಾನು ರಡ್ಡು ಜೋಕ್ಲೇನು ಪತ್ತೊಂದು ಪೋಂದುಲ್ಲೆ ನಾನು ಹೆಂಗೆ ಕಂಫರ್ಟೇಬಲ್ ಆಪುಜಿ ಗಾಡಿ ಇಡು ದೇಪಣ್ಣ ಮಸ್ತ್ ಲಾಂಗ್ ಉಂಡು ಒಂದು ಪೂರ ಈ ಡ್ರೆಸ್ ಪೂರ ಉಂಡತ ಕಾರ್ಗೆ ಫಿಟ್ ಒಂದು 2 ವೀಲರ್ ಪೂರ ಪೋನಾಗ ಪಾಡೊಂದು ಪೋಪುನ ಡ್ರೆಸ್ ಹತ್ತು ಅಂಚ ಯಾನು ಬಕ್ಕ ತೂಪವೇನ ಇಂಬೇಡನೆ ಒಂಜಿ ಶೂಟಿಂಗ್ ಮನ್ಪವೆ ಈ ಡ್ರೆಸ್ ಅದ ಫುಲ್ಲು. ಸೊ ಇತ್ತೆ ಆಲ್ರೆಡಿ ಲೇಟ್ ಆತನ ಮೇರೆ ಆಟೋ ಕನೇರ ಪೋಯಿ मेहंदी दानी मैरेज दानी इन रिसेप्शन दानी बालाजी
ಓಕೆ ಇಂದ ಕೌಂಟ್ ಡೌನ್ ನಿങ്ങളെ എനർജിയിൽ വിട്ടു വൈസോറതാ ഓക്കേ 3 2 1 come on go ini mere madme la kani thoju hemana kandani ಹಾ ಅಣ್ಣ ಗೋಂಕ್ರಸ್ ಕುಮಾರ್ ಇದೆ ಬನ್ನಿ ಕಟ್ಟು ಕಟ್ಟಲೆಗೆ ಪಂಚದೀಪ ರಚನೆ ಕೊಡ್ತು ಮೊದಲೇ ನಮ್ಮ ಹಿರಿಯಕ್ಕಳಿಗೆ ಪೊರ್ಲ ಬಾತಿರ ಬಂದೆ ಏತ ಜನಕ್ಕೊಂದು ಗೊತ್ತುಂಡೋ ಗೊತ್ತುಜಿ ಖುಷಿತ ಒಂಜಿ ಲೇಸಿಂದ ಸುರುಕೊಂಜಿ ಬುಲ್ಪು ಅರ್ಲಾವು ಅವು ದೇವರನ್ನ ಕೊಡಿಯಡಿಟ ಅದು ಪಡು ಅಕ್ಕ ನಮ್ಮ ಇಲ್ಲದ ಕೊಡಿಯಟ ಪೊರ್ಲ ಒಂಜಿ ಬುಲ್ಪುನ ಅರ್ಲಾವು ಅಲ್ಲಿನ ಬುಲ್ಪು ಈ ಒಂಜಿ ಭಕ್ತಾರ್ಗಡ ನಮ್ಮ ಇರಿತ ಲೇಸ್ನ ಪರವಾದ ಒಂಜಿ ಪೊರ್ಲ ಕಮ್ಮೆನದ ಬುಲ್ಪುನ ಅರ್ಲಾವು ನಂಚಿನ ಬರ್ತು ಆ ಅರ್ಲಿನಂಚಿನ ಬುಲ್ಪು ಹೆಚ್ಚ ಪುಲಾಮೆನ ಅರ್ಲುಡು ಆ ಅರ್ಲಿನಂಚಿನ ಬುಲ್ಪುದ ಲೆಕ್ಕನೆ ಒಕ್ಕಲ ಜೀವನಲ ಪೊರ್ಲುಡು ಅರ್ಲೊಂದು ಪಡು ಐಕ ನಿಕಲ ಆಶೀರ್ವಾದ ಪಂಪಿನ ಎಣ್ಣೆನ ಪಾಡ್ದ ನಿಕಲ ಬಾರಿ ಪೊರ್ಲುಡು ಅಕ್ಲಿಗೆ ಆಶೀರ್ವಾದ ಮಲ್ಪಡು ಪನ್ನ ಮೂಕೆಡ್ಕೊಂಡು ಪಂಪಿನ ಪೊರ್ಲಾದಿಗೆ ದೊಟ್ಟಿಗೆ ಇಲ್ಲದಕ್ಕಲು ಮಾತೆಲ್ಲ ಒಟ್ಟಾರ್ಬೇಡ ಸೇರೋದು ಭಿನ್ನಾಯ್ತು ಮಗಂದ್ರೆ ಹಿರಿಯಕ್ಕಲು ನಮ್ಮ ಇಲ್ಲದ ಹಿರಿಯಕ್ಕಲು ಮಾತಿರದೆ ಮತ್ತೆ ನಿತ್ತಾರ್ಬೇಕು ಹೊರಡು ನಮ್ಮ ಗುರುಕಾರರು ಅಚ್ಚರಿ ಮಾತಿಲ್ಲ ಅವರು ನಿತ್ತಾರ್ಬೇಕು ಹೊರಡು ಭಿನ್ನಾಯ್ತು ಮಗಂದ್ರೆ ಸೋನು ಮೂಲು ದಾದ ಗೊತ್ತುನ ಎಷ್ಟು ಜನ ಏನು ಗುರ್ತೊಂಡು ಎಲ್ಲೆಲ್ಲಿ ಪಿಟ್ಟನಕುಲ ತಿಕ್ಕಿರು ಆಂಟಿ ಅಂಕುಲು ಇರ್ನ ವೀಡಿಯೋ ದೂಪ ಅಂದ್ಕೊಂಡಿರು ಐಕ್ಯಾರ ಸಬ್ಸ್ಕ್ರೈಬ್ ಅನ್ಕೊಲಿ ಅಂಚ ಜೋಕುಲ ಪಿಟ್ಟ ತೂಲೆ ಪಿಟ್ಟನಕುಲ ಫ್ಯಾನ್ಸ್ ನಕುಲು ಇಲ್ಲಿರನ್ನ ಜೋಕುಲ ಎಲ್ಲೆಲ್ಲಿ ಪಿಟ್ಟನಕುಲು ಅಂಚ ಅಂದು ಮಿನಿ ಫ್ಯಾನ್ಸ್ ನಕುಲು ಬಕ್ಕ ನಮ್ಮ ಯೂಟ್ಯೂಬರ್ ಮೋನುಲ್ಲ ಚೈತ್ರ ಅಲ್ಲ ಜಲ್ಡು ಅಂತ ಪಾತಿರಿ ಅಲ್ದ ಪಾತೆ ನಂಗೆ ಮುಂತ ಒಂದು ನಾಯ್ಸ್ ಬರೋಂದಿತ್ತು ಪಂಡ ಮುಂದೆತ್ತ ಚೆಂಡೆದ ಬರೋ ಸೌಂಡ್ ಬರೋಂದಿತ್ತು ಅಂಚ ಪಾಪ ಅಲ್ಲಿ ದೂರೋಡು ಬಂದಂಗೆ ಗೊತ್ತಂಡು ಇಲ್ಲಿ ಅಂಚ ಬೆಳಕಿಗೆ ತೆರೆವಾಗುತ್ತಾ ಈ ಒಂದು ಸಂತೋಷದ ಸಮಾರಂಭದಲ್ಲಿ ಬೆಳಕು ನಮ್ಮೆಲ್ಲರಿಗೂ ಸನ್ಮಾನವನ್ನು ತೋರಿಸಲಿ ಮನಸ್ಸಲ್ಲಿರುವಂತಹ ದುಃಖಗಳನ್ನ ದೂರ ಮಾಡಲಿ ಅನ್ನೋ ಒಂದು ಪ್ರೀತಿಯ ಮಾತುಗಳೊಂದಿಗೆ ಅರಳಿದ ಬೆಳಕಿನ ಈ ಒಂದು ನೆರಳಿನಲ್ಲಿ ನಾವೆಲ್ಲ ಪ್ರೀತಿಯಲ್ಲಿ ಸಂತೋಷದಲ್ಲಿ ಇರೋಣ ಅಂತ ಹೇಳ್ತಾ ಕುಟುಂಬಕ್ಕೆ ಎಲ್ಲರಿಗೂ ಧನ್ಯವಾದ ಹೇಳ್ತಾ ಮತ್ತೆ ಮುಂದಿನ ಹೆಜ್ಜೆಗೆ ಹೆಜ್ಜೆ ಇಡುವಂತಹದ್ದು ಮೊದಲೇ ನಮ್ಮ ಈ ಬಲ್ಪುಗಳ ಮೋಕೆದ ಆಶೀರ್ವಾದ ಪಡೆ ಆ ಒಂದು ಮೋಕೆ ಬೊಕ್ಕಡಿ ತಾಟಿ ಪತ್ತಿನ ಹೋಗ್ಲಾದಿಗೆ ಗೊತ್ತು ಮಾಡ್ಕೊಳ್ಳಿ ಬಾಯ್ಡ್ ಕಂಗ್ರಾಚುಲೇಷನ್ ಪಂಪಿನ ಪದ ಬರ್ಕೊಡು ಆ ಕಂಗ್ರಾಚುಲೇಷನ್ ಪಂಪಿನ ಪದಕ್ಕೆ ನಿಖಿಲ ಮಾತೆ ನಮ್ಮ ಹೊರಳುಡು ಗಂಟೆ ತಾಟಿ ಕೊಟ್ಟು ಮಾಡ್ಬೇಕ ಓಕೆ ಸೊ ತಾಟಿ ಬಗ್ಗೆ ಜೋರಾದ ನಮ್ಮ ಇರಿತ ದಿನ ಬಾರಿ ಮೋಕೆ ಒಟ್ಟಾಡ್ಮೇಲೆ ಜಯಂತಿಯಲ್ಲಿ ಸುಪ್ರಿಯಾ ಮೋಕ ರಾಜಶೇಖರ ಮನೆಗಳ ಈ ಒಂದು ಖುಷಿತ ಮೊದಲು ಗಂಟ ಕೈಲ ಒಟ್ಟು ಮಾತಲ್ಲಿ ತಾಟಿನ ಜೋರಾದ ಹೆಸರು ಮಾಡ್ಕೊಂಡಿದ್ದಾರೆ ಮನಗ ಸುಪ್ರಿಯಾ ಗರ್ಗ ರಾಜೇಶ್ ಮೊಗಲ ತಮ್ಮನ್ನ ಗುಣಗಳ ಸುಪ್ರಿಯಾ ಅಂಡ್ ರಾಜೇಶ್
family, especially my husband Rajesh. Thank you for everything. ಥ್ಯಾಂಕ್ ಯು ಆ್ಯಂಡ್ ರಾಜೇಶ್ ಅಣ್ಣ ಹೆಂಚ ಫುಲ್ಲು ಮೂರು ಟಕ್ ಬರೋದನ್ನು ಮುಗಿನ ಊಟ ನೀವು ಮುಗ್ಬಿಟ್ಟದೆ ಹೆಂಚ ಫೀಲ್ ಅವ್ರು ನಡೀತಾರೆ ಭಾರಿ ಶೋಕ ಉಂಟು ಅಂಚ ಮಸ್ತ್ ಖುಷಿ ಅನ್ಲ್ಲ ಸೇರಿದಂಜಿ ಅಂಚ ಬತ್ತಿನ ಪೂರ ಸಭೆಗ್ಲ ಭಾರಿ ಖುಷಿ ಅನ್ಬರ್ತದೆ ಅಂಚ ಇಂಜಿನಿಯರಿಂಗ್ಲಿಗೆ ಆರೈಸಿ ಮಾಡ್ಕೊಡೋದಕ್ಕೆ ಏನಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ನಮ್ಮ ಆರೈಕೆದ ದಮನಗ ನಮ್ಮ ಹಿರಿಯಕಲ್ನ ಆಶೀರ್ವಾದ ಕಿರಿಯಕಲ್ನ ಮೋಕೆ ಹಿರಿಯಕಲ್ನ ಆಶೀರ್ವಾದ ಕಿರಿಯಕಲ್ನ ಮೋಕೆ ಇನ್ನಿತ ದಿನ ನಮ್ಮ ಮದುವೆ ಬಂದ್ಮಲ್ಲ ಹೇಳ್ಕೊಡು ಒಂಜಿ ರಡ್ಡು ಕೈಲ ಒಟ್ಟಾರ್ಮಿಗೆ ಸೇರ್ಕೊಂಡ್ಲೆ ನಮ್ಮ ಮದುವೆ ಬಂದ್ಮಲ್ಲ ನಿಗಳ ಆಶೀರ್ವಾದ ಕೊಡ್ತು ಅಂತ ಹೇಳ್ಕೊಡ್ತು. ಅಂಜನೆ ಈ ಒಂಜಿ ಗೊತ್ತಲು ದುಬಾಯ್ ತೆಗೆ ಬರ್ತದೆ. ಅದೆಲ್ಲ ಈ ಒಂದು ಪೊರ್ಲೆ ಸಿಗೆತ್ಕೊಳ್ಳೋದು ಈ ಒಂದು ಕೊಡ್ತಲು ನಿಖಲ ಮಾತೆಲ್ಲ ಇರ್ತಲೇ ಸಿಗೆತ್ಕೊಳ್ಳೋದಲ್ಲ ನಿಖಲ ಆಶೀರ್ವಾದ ಬೋಡು ನಿಖಲ ಮೋಕೆ ಬೋಡು ಒಂಜಿ ಮಾತಾಡಲ್ಲ ಬಿದ್ದಾಯ್ತೆ ದತ್ತ ವರ್ಗಲ್ ಏರ್ಲ ಮಿತ್ತು ಬರದೆ ಬಲತ್ತ ವರ್ಗಲ್ ಮಿತ್ತು ಬರ್ತದ ವಿಶ್ ಮಾಡ್ತದ ದತ್ತ ವರ್ಗಲ್ ಜತ ಬೋಡು ಮೇರೆನ್ನ ಸಬ್ಸ್ಕ್ರೈಬರ್ಗೆ ಎನ್ನೆ ಪಲ ವೀಡಿಯೋ ತೂಂದುಪ್ಪೆರ್ಗೆ ವೀಡಿಯೋ ಪೂರ ಬಾರಿ ಖುಷಿ ಆಪುಂಡು ತೂಪೆ ಅಂತ ಪಂಡೇರು ಅಂಚ ಒಂತುದು ಒಂತೆ ಪಾತಿರಿಯೆ
ಅಪ್ಪೆ ಜಲಜಾಕ್ಷಿ ಇದೆಲ್ಲ ಬಂದ್ರಿಂದ ಮಕ್ಕಳು ಪ್ರಯಾಣ ಯೂಟ್ಯೂಬ್ ತೂರ್ಪೇರಿಗೆ ಎನ್ನವಾಗ ಲಾರೆ ಬಂದಿರ ಲೈಕ್ ಶೇರ್ ಕಮೆಂಟ್ ಅಂದೆ ವೆಂಕಟರಮಣ ದೇವಸ್ಥಾನ ವೀರಭದ್ರ ಮಾಮಯ್ಯ ಮಸ್ತ್ ಖುಷಿ ಅಂತೀವಿ ಮಸ್ತ್ ಜನ ಲೆತ್ತು ರಡ್ಡು ಪಾತ್ರ ಮೇರೆ ನಮ್ಮ ಹೇಮಂತಿರ ಬಂದ್ಬೇರೆ ಹಾ ಬಲ್ಲೆ ಇರ್ನದಾದ ಪುರ ಉಂಡೊಂದು ಬಲ್ಲೆ ರಾಜೇಶಿಗ ಮೇರೆ ಮಲ್ತಿದ್ದೀನಿ ಲೈಟಿಂಗ್ಸ್ ಸೌಂಡ್ಸ್ ಪೂರ ಡೆಕೋರೇಷನ್ ಪೂರ ಮೇರೆ ನಮ್ಮ ಹೇಮಂತಿ ಮಲ್ತೀನಿ ಇಕ್ಲೇ ಪೂರ ಓಡಿತು ನನ್ನ ಮೇರೇನ್ ಕಾಂಟ್ಯಾಕ್ಟ್ ಅಲ್ಲಿ ಓಕೆ ಡನ್ ಆಂಡ್ ಇಲ್ಲಗ ಬತ್ತ ಇದು ಬಾಲೆ ಚಪ್ಪಲ್ ಹಂಚಿದ್ವಿ ಇಲ್ಲಗ ಬತ್ತ ಇಂಚಲ ಚಪ್ಪಲ್ ಹಂಚಿದ್ವಿ ಹಲೋ ಮಿಸ್ಟರ್ ಯಜಮಾನ್ರೆ ಲೈಟ್ ಬಡ್ಲಿ ಅಲ್ಪ ಇನ್ನು ಹಣ್ಣು ಒಂಜಿ ಎಂಕ್ ಕಂಫರ್ಟೇಬಲ್ ಆಗುಂಡು ದೇಪಂಡ ಡ್ರೆಸ್ ಅದ ಪಾಡ್ತೀನಿ ಅಂಚ ಖುಷಿ ಹಣ್ಣು ಮುರಣಿಂದ ಸಾರಿದ ಪಾಪ ಮಸ್ತ್ ಜನ ಹಿಂಗೆ ಕಮೆಂಟ್ಸ್ ಮಾಡ್ದಿತ್ತೀರು ಅಕ್ಕ ಇರ್ನ ಸೀರೆ ಮಾತ್ರ ಭಾರಿ ಸೋಕುಂಡು ಡಾಬು ಅಂತ ಮಿಕ್ತಾತು ಪಾಪ ಬಂಡದ ಅವು ಎಂಕ್ಲ ಗೊತ್ತಾತನು ಎನ್ನ ಮೇರ್ವನ ಇತ್ತೀರಿ ಆ ಡಾಬನ್ನು ಕೆಕ್ಕಿಲ್ಲಿ ಬಾಡ್ದು ಮಕ್ಕ ಅಂದ್ರೆ ಸೆಲ್ಫಿ ಸ್ಟ್ಯಾಂಡ್ ಕನ ಟ್ರೈಪಾಡ್ ಕನ ಸೆಲ್ಫಿ ಸ್ಟ್ಯಾಂಡ್ ಅಂದು ವರ್ಕೊಂಡು ನೆಟ್ಟದ ಎದುರ್ದ ಲೈಟ್ ಬಾಡ ಉಂಕಿಲ್ಲ ನಿಂಚೆನೆ ಎದುರ್ದು ಇದು ಪಾತಿರುವೆ ನಾನು ಸಪ್ಪದೇವರೆ ವೆಯ್ಟ್ ಅಪ್ಪದೇವರೆ ಒಂಜಿ ಕಡೆ ಇಟ್ಟು ಉಂಗ್ತಾಯ ಇಷ್ಟಾನೆ ಪತ್ತದೆ ಬಚ್ಚುನು ಅಂಚ ಭಾರಿ ಖುಷಿಯನ್ನು ಮಾತಿರ್ಲ ದಿಕ್ಕೇರು ಸ್ಪೆಷಲಿ ಥ್ಯಾಂಕ್ಸ್ ಏನನ್ನ ಲೆತ್ತದು ಗುರ್ತ ಮಂತದು ಪಾತಿರ್ದೇರು ಒಂಜಿ 80% ಜನಕ್ಕಳೆನ್ನ ಯೂಟ್ಯೂಬ್ ಚಾನಲ್ ತುಪ್ಪಿರು ಪಾಪ ಪ್ರತಿ ಊರಲ್ಲಿ ಈಚ್ ಆ್ಯಂಡ್ ಎವ್ರಿ ಪರ್ಸನ್ ಬರ್ತದೆ ಇಂಕ್ ಲೆತ್ತದು ಪಾತಿರ ನಿಂತಿರು ಕೆಲದಕ್ಲಿಗೆ ಕ್ಯಾಮರಾಡ್ ಬರ್ರೆ ಶೈ ಅವ ನಿಂತಿನಿಗೆ ಕ್ಯಾಮರಾಡ್ ಪಾಡಿಚೆ ವೀಡಿಯೋಡ್ ಪಾಡಿಚೆ ಅಂದೆ ಅಂಚಿನಕ್ಲೇನು ಪಾಡ್ದಿಜೆ ఒక ವೀಡಿಯೋಡು ಪಾಡ್ಲೆಂದು ಪನ್ನಕ್ಲ ಪಾಡ್ದೆ ಅಂಚ ಮಸ್ತ್ ಖುಷಿಯನ್ನು ಮಾತಿರಗ್ಲೇನ ಲೆತ್ತದು ಗುರ್ತ ಬತ್ತದು ಎಂಡ ಪಾತಿರ್ದಿನಕ್ಲೆ ಮಾತಿರಗ್ಲೇನ ಉಡಲ್ ದಿಂಜಿ ಸೊಲ್ಮೆ ಅಂದು ಪನ್ಪೆ ಆತು ಪ್ರೀತಿದಿ ಇದು ಗುರ್ತ ಬತ್ತದು ಪಾತಿರ ತಂಚ ಮಸ್ತ್ ಜನ ಏರ್ನಂದು ಪುದರ್ ಮಸ್ತ್ ಜನ ಎಂಕ ಪಂಡ ಕೆಲದಕ್ಲ ಪುದರ್ಲ ನೆನಪು ಬರಂದು ಆತು ಜನ ಬತ್ತದು ಪಾತಿರ್ದು ಮಸ್ತ್ ಖುಷಿ ಅಂಡು ಅಂಚೆ ಇನ್ನಿತ್ತ ಪ್ರೋಗ್ರಾಮ್ಲ ಎಡ್ಡೆತ್ತನು ಮಸ್ತ್ ಖುಷಿ ಅಂಡು ಸೊ ವಿಡಿಯೋ ಎಡೆಗೆ ಹೆಣ್ಮಂತಂದಲ್ಲೇ ನೆತ್ತ ಗೌನದ ಬಕ್ಕ ಸಾರಿದ ಪ್ರೈಸ್ಗೆ ಏನೋ ಇತ್ತೀರು ಸೊ ಈ ಗೌನದ ಪ್ರೈಸ್ 6000 ಒಂದು ಯಾನು ಸಿಟಿ ಸೆಂಟರ್ ದೇತೊಂದಿನಿ ಅವು ಸ್ಕೈ ಬ್ಲೂ ಕಲರ್ದ ಸಾರಿಯನ್ನು ಸಾರಿ ಪ್ಯಾಲೇಸ್ ಇರ್ದೇತೋನಿ ಐತ ಪ್ರೈಸ್ 8000 ಸೊ ಮಾತೆರೆಗ್ಲ ಇಷ್ಟ ಆಯ್ತು ನಾವು ಒಂಜಿ ಸಾರಿ ಒಂದು ಯಾನ್ ಒಂದುಲ ಎಂಕ್ ಮಸ್ತ್ ಇಷ್ಟ ಅಂಡ್ ಗೌನು ದೇಪಣ್ಣ ಯಾನ್ ಮುರಣಿ ಪಂದಿತ್ತೆ ಎಂಕ್ ಸಾರಿಡ್ ಕಂಫರ್ಟೇಬಲ್ ಆ ಒಂದು ಇಜ್ಜಿ ಪಣ್ಣದು ಒಂದು ಸಾರಿ ದೆಪ್ಪುನಾಗನೆ ಅವೇ ದಿನ ಅಲ್ಪ ಪುರತು ಎಂಕ್ ಆತ ಇಷ್ಟ ಇಜ್ಜಿ ಸೊ ಯಾನು ಸಿಟಿ ಸೆಂಟರ್ ಪೋಯ್ ಅಲ್ಪದೇ ತೊಂಡೆ ಅಂಚ ಸೊ ಓಕೆ ಫ್ರೆಂಡ್ಸ್ ವಿಡಿಯೋ ಎಡೆಗೆ ಎಂಡ್ ಮಂತೊಂದಲೆ ಸೊ ಇರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲಿ ಅಕ್ಲೆ ಮಾತೆರೆಗ್ಲೆ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚನೆ ನಿಗ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.